ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 14/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕುಲೆ ಇಂದು ವಿಚಿತ್ರವೈನ ಸತ್ಸಂಗವಾದುಂಡು. ಮುಲ್ಪಣಿಕ್ಲೆಗ್ ಬದುಕುದಿತ್ತಿಲೆಕನೆ ಸೈಪುನಿನ ಕಲ್ಪವಡಾಪುಂಡು. ಜೀವನುಡೆತ್ತಿಲೆಕನೆ ಸೈಪುನಕುಲೆ ಹಂಸೊಲಾದುಲ್ಲೆರು. ಪ್ರಶ್ನೆ: ನಿಕುಲು ಜೋಕುಲೆಗ್ ಇತ್ತೆ ವಾ ಚಿಂತೆ ಉಂಡು? ಉತ್ತರ: ಎಂಕುಲು ವಿನಾಶಗು ಸುರುಕೆ ಸಂಪನ್ನಾದು ಪೋಡಾಪುಂಡು ವಾ ಜೋಕುಲು ಜ್ಞಾನ ಬೊಕ್ಕ ಯೋಗುಡು ಶಕ್ತಿಶಾಲಿ ಆವೊಂದು ಪೋಪೆರೋ ಅಕಲಿಗ್ ಮನುಷ್ಯರನು ದೇವತೆಯಾದು ಮಲ್ಪುನ ಹವ್ಯಾಸ ಒಂದು ಪೋಪುಂಡು. ಅಕುಲು ಸರ್ವಿಸ್ ಇಜ್ಜಂದೆಪ್ಪೆರೆ ಸಾಧ್ಯನೇ ಇಜ್ಜಿ. ಜಿನ್ನು ತರಹ ಬಲ್ತೊಂದುಪ್ಪೇರು ಸರ್ವಿಸ್ದ ಜೊತೆ ಜೊತೆಗೆ ಸ್ವಯಂನ ಸಂಪನ್ನ ಮಲ್ತೊನ್ನ ಚಿಂತೆಪ್ಪುಂಡು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಕುಲುದು ಆತ್ಮಿಕ ಜೋಕುಲೆಗ್ ತೆರಿಪವಿರು. ಆತ್ಮಲು ಇತ್ತೆ ಸಾಕಾರಡುಲ್ಲರು ಬೊಕ್ಕ ಪ್ರಜಾಪಿತ ಬ್ರಹ್ಮನ ಸಂತಾನ ಆದುಲ್ಲರು. ದೈಗ ಪಂಡ ದತ್ತು ಆದುಲ್ಲರು. ಬೆರು ಮೊಕುಲು ಸಹೋದರ ಆದು ಮಲ್ಪೆರು ಪಂದು ನಿಕಲ್ನ ಬಗ್ಗೆ ಮಾತೆರ್ಲ ಪನ್ಪೆರು. ಜೋಕುಲೆಗ್ ಬಾಬಾ ತೆರಿಪದಿರು. ಮೂಲತಃ ನಿಕುಲು ಆತ್ಮಲು ಸಹೋದರ ಆದುಲ್ಲರು. ಇತ್ತೆ ಹೊಸ ಸೃಷ್ಟಿದ ಸ್ಥಾಪನೆಯಾಪುಂಡತೆ. ಸುರುಸುರುಕು ಬ್ರಾಹ್ಮಣ ಶಿಕೆಪ್ಪುಂಡು. ನಿಕುಲು ಶೂದ್ರ ಆದುಲ್ಲರು. ಇತ್ತೆ ಬದಲಾದುಲ್ಲರು. ಬ್ರಾಹ್ಮಣರಂತೂ ಅವಶ್ಯವಾದು ಬೋಡು. ಪ್ರಜಾಪಿತ ಬ್ರಹ್ಮನ ಪುದರಂತೂ ಪ್ರಸಿದ್ಧವಾದುಂಡು. ಈ ಲೆಕ್ಕೊಡು ನಿಕುಲು ತೆರಿವರು ಎಂಕುಲು ಮಾತ ಜೋಕುಲು ಸಹೋದರ ಆದುಲ್ಲ. ಏರು ಮಾತ ನಿಕುಲಿನ ಬ್ರಹ್ಮಕುಮಾರ ಕುಮಾರಿಯರು ಬಂದು ಲೆತೊನುವರೋ ಆಕುಲು ಅವಶ್ಯವಾದ ಸಹೋದರಿಯರು. ಮಾತೆರ್ಲ ಪ್ರಜಾಪಿತ ಬ್ರಹ್ಮನ ಸಂತಾನರು ಬಂದು ಐದವರ ಅವಶ್ಯವಾದ ಸಹೋದರರಾವುಡು. ಇಂದಿನ ಏರೆಗ್ ತಿಳುವಳಿಕೆ ಇಜ್ಜೋ ಆಕಲೆಗ್ ತೆರಿಪವಡು. ತಿಳುವಳಿಕೆ ಇಜ್ಜಂದೆನಕುಲ್ಲ ಉಲ್ಲೆರು. ಬೊಕ್ಕ ಅಂದ ಶ್ರದ್ಧೆ ಉಪ್ಪುನಕುಲ್ಲ ಉಲ್ಲೆರು. ಲಕ್ಷ್ಮೀ ನಾರಾಯಣರ್ನ ಪೂಜೆ ಮಲ್ಪೆರು. ಅಂಡ ಅಕುಲು ಏಪ ಬತ್ತೆರು ಎಂಚ ಆಯಿರು ಕುಡ ಓಡೆಗು ಪೊಯ್ಯಿರು ಪನ್ಪುನ ಮಾತೆಲ್ಲ ತೆರಿಯೊಂದಿಚೆರು. ಏರು ಮಾತ ಮನುಷ್ಯರು ನೆಹರು ಇಂಚಿನಕ್ಲಿನ ತೆರಿಯೊಂದೆರೋ ಆಕಲೆಗ್ ಆ ವ್ಯಕ್ತಿಲ್ನ ಇತಿಹಾಸ ಭೂಗೋಳ ಮಾತಲ ಗೊತ್ತುಂಡು. ಒಂಜಿ ವೇಳೆ ಮೊಕುಲ್ನ ಇತಿಹಾಸನೆ ತೆರಿಯೊಂದಿಜೆರಿಂದಿತ್ತೆಂಡ ಐದು ದಾದ ಪ್ರಯೋಜನ. ಪೂಜೆ ಮಲ್ಪೆರು. ಆಂಡ ಆಕಲ್ನ ಜೀವನ ಚರಿತ್ರೆನು ತೆರಿಯೊಂದಿಜೆರು. ಮನುಷ್ಯರ್ನ ಜೀವನ ಚರಿತ್ರೆನಂತೂ ತೆರಿಯೊಂದೆರು. ಆಂಡ ಏರು ಹಿರಿಯರು ಬತ್ತುದು ಹೋತೆರೋ ಆಕಲ್ನ ಒರಿಯನ ಜೀವನ ಕತೆಲ ಗೊತ್ತಿಜ್ಜಿ. ಶಿವಗ್ ಎತ್ತೊಂಜಿ ಜನ ಪೂಜಾರಿಲುಲ್ಲೆರು. ಪೂಜೆ ಮಲ್ಪೆರು ಕುಡ ತಮ್ಮ ಬಾಯಿರ್ದೆ ಈಶ್ವರಿ ಕಲ್ಲು ಮುಲ್ಲುಡುಲ್ಲೆರು ಕನಡುಲ್ಲೆರು ಪಂದು ಪನ್ಪೆರು. ಐರ್ದಾವರ ಇಂದು ಜೀವನ ಕಥೆ ಆಂಡೆ. ಇಂದು ಬುದ್ಧಿವಂತಿಕೆದ ಪಾತೆರಾತಿಜಿ ಅಕಲೆಲ್ಲ ಸಹ ಪತಿತೆರು ಪಂದು ಪನ್ನುವೆರು. ಪತಿತ ಪನ್ಪುನ ಶಬ್ದ ಏತು ಹಾಳಾದುಂಡು. ಪತಿತೆರು ಪಂಡ ವಿಕಾರಿಲು. ನಿಕುಲಿಂದೇನು ತೆರಿಪವಲಿ ಎಂಕುಲು ಬ್ರಹ್ಮಕುಮಾರ ಕುಮಾರಿಯರು ಪಂದು ದಯಗ ಲೆತೊನುವ. ದೇಪಂಡ ಬ್ರಹ್ಮನ ಸಂತಾನಾದುಲ್ಲ. ದತ್ತು ಜೋಕ್ಲಾದುಲ್ಲ. ಎಂಕುಲು ಗರ್ಭ ವಂಶಾವಳಿ ಅತ್ತು ಮುಖ ವಂಶಾವಳಿ ಆದುಲ್ಲ. ಬ್ರಾಹ್ಮಣಿಯರ ಪಂಡ ಸಹೋದರಿಯರತ್ತೆ. ಐರ್ದವರ ಸಹೋದರಿನ ನಡುಟು ಕುದೃಷ್ಟಿಪ್ಪೆರೆ ಸಾಧ್ಯಜ್ಜಿ. ಹಾಲು ವಿಕಾರೊಲ್ಲ ಮುಖ್ಯವಾದ ಕಾಮ ವಿಕಾರದ್ದಾದುಂಡು. ಎಂಕುಲು ಪ್ರಜಾಪಿತ ಬ್ರಹ್ಮನ ಸಂತಾನೆರು ಸಹೋದರಿಯಾದುಲ್ಲ ಪಂಡು ನಿಕುಲು ಪನ್ಪರು. ಬೊಕ್ಕ ತೆರಿಯೋನ್ಮರು ಎಂಕುಲು ಮಾತೆರ್ಲ ಶಿವಬಾಬನ ಸಂತಾನೆರು ಪರಸ್ಪರ ಸಹೋದರರಾದುಲ್ಲ. ಇಂದು ಸಹ ಪಕ್ಕ ಉಂಡು. ಪ್ರಪಂಚದಕ್ಲಿಗ್ ಇಂದು ದಾಲ ಗೊತ್ತಿಜ್ಜಿ. ಅಂಚೆನೆ ಕೇವಲ ಪಂಡದು ಉಡ್ಪೆರಾತೆ ನಿಕುಲು ಇಂದೇನು ತೆರಿಪವಲಿ. ಮಾತ ಆತ್ಮದ ಅಪ್ಪ ಆರೊರಿಯ ಆದುಲ್ಲೆರು. ಅರೆನೆ ಮಾತೆರ್ಲ ಲೆಪ್ಪೆರು. ನಿಕುಲು ಚಿತ್ರನು ತೊಜಿಪದರು. ಮಲ್ಲ ಧರ್ಮದ ಕುಲ್ಲ ಸಹ ಈ ನಿರಾಕಾರ ಭಾವನ ಒತ್ತೊನುವೆರು. ಆರು ನಿರಾಕಾರ ಆತ್ಮದ ಅಪ್ಪ ಆದುಲ್ಲೆರು ಕುಡ ಸಾಕಾರೊಡು ಮಾತೆರ್ನಲ ಅಪ್ಪ ಪ್ರಜಾಪಿತ ಬ್ರಹ್ಮ ಆದುಲ್ಲೆರು. ಬ್ರಾಹ್ಮಣರು ಬುದ್ಧಿ ಪಡೆಯೊಂದುಪ್ಪೇರು. ಬೇತೆ ಧರ್ಮೊಡು ಬರಂದು ಪೋಂದುಪ್ಪೇರು. ಆತ್ಮ ಅಂತೂ ಈ ಶರೀರೊಡ್ದು ಭಿನ್ನವಾದುಂಡು. ಶರೀರನು ತೂದು ಅಕುಲು ಅಮೇರಿಕನ್ನೆರು ಮೊಕುಲು ಇಂಚಿನಕುಲು ಪಂದು ಪನ್ನುವೆರು. ಆತ್ಮಗಂತೂ ಪನ್ಪುಜೆರು. ಆತ್ಮ ಮಾತೆರ್ಲ ಶಾಂತಿಧಾಮಡು ಉಪ್ಪೇರು. ಅಲ್ಪೊರ್ದು ಪಾತ್ರನ ಅಭಿನಯ ಮಲ್ಪೆರೆ ಬರ್ಪೆರು. ನಿಕುಲು ಒವ್ವಿ ಧರ್ಮದಕ್ಲೆಗ್ ತೆರಿಪಲೆ. ಪುನರ್ಜನ್ಮನಂತೂ ಮಾತೆರ್ಲ ದೆತೊನುವೆರು. ಬೊಕ್ಕ ಮಿತ್ತಿರ್ದುಲ ಹೊಸ ಆತ್ಮ ಬರೊಂದುಪ್ಪೇರು.
ಐನೇರ್ದವರ ಬಾಬಾ ತೆರಿಪೇರು ನಿಕುಲ ಸಹ ಮನುಷ್ಯರಾದುಲ್ಲರು ಮನುಷ್ಯರಿಗೆ ಸೃಷ್ಟಿ ಚಕ್ರ ಎಂಚ ತಿರುಗುನು ಇಂದೆ ರಚಯಿತಯ್ಯರು ಈ ಚಕ್ರ ತಿರುಗುನೆಟ್ಟಿ ಏತು ಸಮಯ ಬತ್ತುಂಡು ಪನ್ಪನ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಬಗ್ಗೆ ತಿಳಿದುಪೋಡು ಇದು ನಿಖಲೆಗಾತೆ ಗೊತ್ತುಂಡು ದೇವತೆಲೆಗಳ ಸಹ ಗೊತ್ತಿಜ್ಜಿ ಮನುಷ್ಯರು ಹಿಂದೆನು ತೆರಿಯೊಂದು ಐದು ಬಕ್ಕ ದೇವತೆ ಅಪಿರು ಮನುಷ್ಯರನ್ನು ದೇವತೆಯಾದ ಮಲ್ಪನಕಲು ಅಪ್ಪಾದುಲ್ಲೆರು ಬಾಬಾ ತನ್ನ ಬೊಕ್ಕ ರಚನೆದ ಪರಿಚಯನು ಕೊರ್ಪೇರು ನಿಕುಲ್ಲ ಸಹ ತೆರಿಯೊಂದರು ಎಂಕುಲು ಬೀಜ ರೂಪ ಬಾಬನ ಬೀಜ ರೂಪ ಜೋಕುಲಾದುಲ್ಲ ಎಂಚ ಬಾಬಾ ಈ ಉಲ್ಟಾ ವೃಕ್ಷದ ಬಗ್ಗೆ ತೆರಿಯೊಂದಿರೋ ಅಂಚನೆ ಎಂಕುಲ ಸಹ ತೆರಿದ ಇದೇನು ಮನುಷ್ಯರಿಗೆ ಬಂದುಲ ತೆರಿಪೇರೆ ಸಾಧ್ಯಜ್ಜಿ ನಿಖಲೆಗು ಬಾಬನೆ ತೆರಿಪದೇರು ಓಡೆ ಮುಟ್ಟ ನಿಖಲು ಬ್ರಹ್ಮಗು ಜೋಕುಲಾದು ಪೂಜೆರೋ ಅಡೆ ಮುಟ್ಟಗು ಮುಲ್ಪ ಒಬ್ಬರ್ರೆ ಸಾಧ್ಯಜ್ಜಿ ಓಡೆ ಮುಟ್ಟ ಸಾಪ್ತಾಹಿಕ ಶಿಕ್ಷಣನು ದೇತೊಂದು ಇನ್ನೇನು ತೆರಿಯೋಣುಜೆರೋ ಅಡೆ ಮುಟ್ಟ ನಿಖಲು ಬ್ರಾಹ್ಮಣರ್ನ ಸಭೆಟು ಕುಲ್ಲೆರೆ ಎಂಚ ಸಾಧ್ಯ ಇದಕ್ಕೆ ಇಂದ್ರ ಸಭೆ ಪಂಡುಲ ಪನ್ಪೆರು ಇಂದ್ರ ಪಂಡ ಅಕುಲುದಾನೆ ಸ್ಥೂಲ ಬರ್ಸನು ಕನಪುಜೆರು ಇದಕ್ಕೆ ಇಂದ್ರ ಸಭೆ ಪಂಡು ಲೆಪ್ಪೊಡಾಪುಂಡು ದೇವತೆಲ್ಲ ಸಹ ನಿಕುಲೆ ಆವಡು ಮಸ್ತ್ ಪ್ರಕಾರದ ದೇವತೆಲ್ನ ಗಾಯನ ಉಂಡು ಎರಾಂಡಲ ಮಸ್ತ್ ಪೊರ್ಲಾದಿತ್ತೆರಡ ಅಕುಲು ದೇವತೆಲಕ ಉಲ್ಲೆರು ಬಂದು ಪನ್ಪೆರತ್ತೆ ಅಂಡ ಮುಲ್ಪಂತು ಪೌಡರ್ ಇಂಚಿನ ಮುಟ್ಟ ಒಂದು ಪೊರ್ಲಾದು ಗುಡ್ಪೆರು ಸತ್ಯಯುಗೊಟ್ಟು ನಿಕುಲು ಸ್ವಾಭಾವಿಕವಾದ ಪೊರ್ಲಾದುಪ್ಪರು ರಾಜಕುಮಾರ ರಾಜಕುಮಾರಿಯಾಪರು ಇತ್ತೆ ನಿಕುಲು ಜ್ಞಾನ ಸಾಗರುಡು ಜ್ಞಾನ ಸ್ನಾನ ಮಲ್ಪನೆರ್ದವರ ದೇವಿ ದೇವತೆಯಾದ ಬುಡ್ಪರು ಎಂಕುಲಿತ್ತೆ ಎಂಚೆತ್ತಿನಕುಲು ಎಂಚಾ ಒಂದು ಉಲ್ಲ ಪಂದು ನಿಕ್ಲಿಗೆ ತೆರಿದರು ಏರು ಸದಾ ಭಾವನ ಬಾಬೊಲ್ಲೆರೋ ಆಕುಲು ಸದಾ ಪೊರ್ಲಾದುಲ್ಲೆರು ಆ ಯಾತ್ರಿಕೆನೆ ನಿಕ್ಲೆ ನೀ ರೀತಿ ಪೊರ್ಲಾದು ಮಲ್ಪೆರೆ ಕಪ್ಪಾಯಿನ ಪಂಡ ಪತಿತ ಶರೀರ ಪ್ರವೇಶ ಮಲ್ಪೆರು ಪೊರ್ಲಾದು ಏರು ಮಲ್ಪೇರು ಬಾಬನೆ ಮಲ್ಪೊಡಾಪುಂಡತೆ ಸೃಷ್ಟಿ ಚಕ್ರ ಅಂತೂ ತಿರ್ಗೋಡಾಪುಂಡು ಇತ್ತೆ ನಿಕುಲಂತೂ ಪೊರ್ಲಾದು ಪೊಡಾಪುಂಡು ಓದವನಾರು ಒರಿ ಜ್ಞಾನ ಸಾಗರ ಬಾಬನೇ ಆದುಲ್ಲೆರು ಆರು ಜ್ಞಾನ ಸಾಗರ ಪ್ರೇಮದ ಸಾಗರ ಆದುಲ್ಲೆರು ಆ ಬಾಬಾ ವಾ ಮಹಿಮೆ ಗಾಯನ ಉಂಡೋ ಅವು ಲೌಕಿಕ ಬಾಬಾ ಗುಪ್ಪೆರೆ ಸಾಧ್ಯಜ್ಜಿ ಇದು ಪಾರಲೌಕಿಕ ಬಾಬನ ಗಾಯನನೇ ಉಂಡು ನಿಕ್ಲೆನು ಮಹಿಮವಂತಾದ ಮಲ್ಪುಲೆ ಪಂದು ಮಾತೆರ್ಲ ಲೆಪ್ಪೇರು ಇತ್ತೆ ನಿಕುಲು ಈ ರೀತಿ ನಂಬರ್ವಾರ ಪುರುಷಾರ್ಥದ ಅನುಸಾರ ಆ ಒಂದುಲ್ಲರತ್ತೆ ವಿದ್ಯೆಡು ಮಾತೆಲ್ಲ ಏಕರಸಾದು ಪೂಜೆರು ರಾತ್ರಿ ಪಗಳಿದ ಅಂತರ ಒಪ್ಪುಂಡು ನಿಖಲ್ನ ಕೈತಲ್ಲ ಮಸ್ತ್ ಜನ ಬರ್ಪೇರು ಅವಶ್ಯವಾದ ಸುರುಕು ಬ್ರಾಹ್ಮಣರ ಓಡಾಪುಂಡು ಐದವರ ಕೆಲವರು ಎಡ್ಡೆ ಓದುವೆರು ನನ್ನ ಕೆಲವರು ಕಡಿಮೆ ಓದುವೆರು ಏರು ವಿದ್ಯಾಭ್ಯಾಸಡು ಮಾತೆರ್ದಲ್ಲ ದುಂಬು ಪೋಪೇರೋ ಆಕುಲು ಬೇತಕ್ಲಿಗ್ಲ ಓದೇರು ಸಾಧ್ಯ ನಿಕುಲು ತೆರಿಯೋನೋಲಿ ಈತು ಮಾತ ಕಾಲೇಜುಲು ಓಪನ ಒಂದು ಪೋಪುಂಡು ಬಾಬಲ ಸಹ ತೆರಿಪೇರು ಜೋಕ್ಲು ಇಂಚಿನ ಕಾಲೇಜಿನ ದೆಪ್ಪುಲೆ ಒಲ್ಪ ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ತಿಕ್ಕೊಂಡು ಬಂದು ಏರೇ ಆವಡು ಮಸ್ತ್ ಬೇಗನೆ ತೆರೆಯೋಲೆಕ್ಕೊಪ್ಪುಡು ಬಾಬಾ ಭಾರತೊಡೆ ಬರ್ಪೇರು ಐನರ್ದವರ ಭಾರತೊಡೆ ಈಶ್ವರ್ಯ ವಿಶ್ವವಿದ್ಯಾಲಯವು ಓಪನ ಒಂದುಪ್ಪುಂಡು ದುಂಬು ಪೊಯ್ಲೆಕ್ಕನೆ ವಿದೇಶಡ್ಲ ಓಪನ ಒಂದು ಪೋಪುಂಡು ಮಸ್ತ್ ವಿಶ್ವವಿದ್ಯಾಲಯಡು ಬೋರ್ಡು ಒಲ್ಪ ಮಸ್ತ್ ಜನ ಬತ್ತದು ಪೋಪೇರು ಕೂಡ ಏಪ ವಿದ್ಯಾಭ್ಯಾಸ ಪೂರ್ಣ ಆಪುಂಡು ಅಪ್ಪಗ ಮಾತೆರ್ಲ ದೇವಿ ದೇವತಾ ಧರ್ಮಗು ವರ್ಗಾವಣೆ ಆಪೇರು ಪಂಡ ಮನುಷ್ಯರೆರ್ದು ದೇವತೆ ಆಪೇರು ನಿಕುಲು ಮನುಷ್ಯರೆರ್ದು ದೇವತೆ ಆಪರತ್ತೆ ಮನುಷ್ಯರೆರ್ದು ದೇವತೆಯಾದ ಮಲ್ಪೇರು ಪನ್ಪುನ ಗಾಯನ ಉಂಡು ಮುಲ್ಪ ಇಂದು ಮನುಷ್ಯರನ ಪ್ರಪಂಚವಾದುಂಡು ಸತ್ಯಯುಗ ದೇವತೆಲ್ನ ಪ್ರಪಂಚ ಆದಿತ್ತಂಡು ದೇವತೆಲು ಬೊಕ್ಕ ಮನುಷ್ಯರಡ ರಾತ್ರಿ ಪಗಳಿದ ಅಂತರ ಉಂಡು ದಿನಟ್ಟು ಪಂಡ ಸತ್ಯ ತ್ರೇತೋಡು ದೇವತೆಲು ರಾತ್ರಿ ಪಂಡ ಜಾಪರ ಕಲಿಯುಗೊಟ್ಟು ಮನುಷ್ಯರು ಉಪ್ಪೇರು ಇತ್ತೆ ಮಾತೆರ್ಲ ಭಕ್ತೇರುಲ್ಲೇರು ಪೂಜಾರಿಯಾದುಲ್ಲೇರು ಇತ್ತೆ ನಿಕುಲು ಪೂಜಾರಿ ಇರ್ದು ಪೂಜ್ಯಾಪರು ಸತ್ಯಯುಗಟ್ಟು ಶಾಸ್ತ್ರ ಭಕ್ತಿ ಇಂಚಿನ ತಪ್ಪುದರೆ ಪೂಜಿ ಅಲ್ಪ ಮಾತೆರ್ಲ ದೇವತೆಲು ಉಪ್ಪೇರು ಮನುಷ್ಯರು ಭಕ್ತ ಆದುಲ್ಲೇರು ಮನುಷ್ಯರೇ ಐದು ಬೊಕ್ಕ ದೇವತೆ ಆಪೇರು ಅವು ದೈವಿ ಪ್ರಪಂಚವಾದುಂಡು ಇಂದೆ ಕಸುರಿ ಪ್ರಪಂಚ ಪಂದು ಪನ್ಪೇರು ರಾಮರಾಜ್ಯ ಬೊಕ್ಕ ರಾವಣ ರಾಜ್ಯ ಪಂದು ವೈಕು ಪನುಡಾಪುಂಡು ರಾವಣೆ ಏಪ ಬತ್ತೆ ಪನ್ಪುಣಿದಾಲ ನಿಕುಲ ಬುದ್ಧಿ ದಿಜ್ಜಾಂಡು ಎಂಚಿನಲ ತೆರಿದಿಜ್ಜಾಂಡು ಲಂಕೆ ಸಮುದ್ರಡು ಮುರುಕುದು ಪೋಂಡು ಬಂದು ಪನ್ಪೇರು ಅವೇ ರೀತಿ ದ್ವಾರಿಕೆ ಬಗ್ಗೆಲ ಪನ್ಪೇರು ಇತ್ತೆ ನಿಕುಲ ಬುದ್ಧಿಡುಂಡು ಈ ಇಡೀ ಲಂಕೆ ಮುರ್ಕೆರಂಡು ಈ ಇಡೀ ಪ್ರಪಂಚನೆ ಬೇಹದ್ದದ ಲಂಕೆಯಾದುಂಡು ಇನ್ನು ಮಾತಲ ಮುರ್ಕುದು ಪೋಪುಂಡು ಮುಲ್ಪ ನೀರು ಆವರಿಸದ ಉಡ್ಪುಂಡು ಬಾಕಿ ಸ್ವರ್ಗದಲ ಮುರ್ಕುಜಿ ಅಲ್ಪ ಏತೊಂಜಿ ಅಪಾರ ಧನ ಇತ್ತಂಡು ಬಾಬಾ ತೆರಿ ಪದೇರು ಒಂಜೆ ಸೋಮನಾಥ ಮಂದಿರನು ಮುಸಲ್ಮಾನರು ಏತೊಂಜಿ ಲೋಟಿ ಮಲ್ತೇರು
ಇತ್ತೆ ತೋಲೆ ಎಂಚಿನಲ ಒರಿದಿಜಿ ಭಾರತೊಡು ಯಥೇಚ್ಛವಾದ ಕಾಸಿತ್ತಂಡು ಭಾರತೊನೆ ಸ್ವರ್ಗ ಬಂದು ಪನೊಡಾವತಿತ್ತಂಡು ಇತ್ತೆ ಇಂದೇನು ಸ್ವರ್ಗ ಬಂದು ಪನೊಡಾಪುಂಡೆ ಇತ್ತೆ ಅಂತೂ ನರಕವಾದುಂಡು ಕೂಡ ಸ್ವರ್ಗ ಆಪಣವು ಸ್ವರ್ಗನು ಏರು ಸ್ಥಾಪನೆ ಮಲ್ಪೇರು ನರಕ ಅದು ಏರು ಮಲ್ಪೇರು ಇಂದೇನು ನಿಗುಲಿತ್ತ ತೆರಿಯೊಂದಾರು ರಾವಣ ರಾಜ್ಯ ಎತ್ತು ಸಮಯ ನಡಪುಂಡು ಪಂಪನೇನು ಬಾಬ ತೆರಿಪವೇರು ರಾವಣ ರಾಜ್ಯೋಡು ಮಸ್ತ್ ಧರ್ಮಲು ಆದು ಬಿಡ್ತುಂಡು ಆಂಡ ರಾಮ ರಾಜ್ಯೋಡು ಕೇವಲ ಸೂರ್ಯವಂಶಿ ಚಂದ್ರವಂಶರೇ ಇಪ್ಪೇರು ಇತ್ತೆ ನಿಕುಲು ಓದೊಂದುಲ್ಲಾರು ಈ ವಿದ್ಯೆ ಬೇತೇರ್ನಲ ಬುದ್ಧಿಡ್ಲ ಇಜ್ಜಿ ದೇಪಂಡ ಮನುಷ್ಯರಂತೂ ರಾವಣ ರಾಜ್ಯೋಡುಲ್ಲೇರು ರಾಮರಾಜ್ಯ ಸತ್ಯಗೊಟ್ಟುಪ್ಪುಂಡು ಬಾಬಾ ತೆರಿಪೇರು ಯಾನು ನಿಕ್ಲೇನು ಯೋಗ್ಯ ಆದು ಮಲ್ಪೆ ಕೂಡ ನಿಕ್ಲು ಅಯೋಗ್ಯ ಆದು ಬಿಡ್ಪಾರು ಅಯೋಗ್ಯ ಬಂದು ದಯಗ ಪನ್ಪೇರು ದಯಪಂಡ ಪತಿತಾಡು ಬಪ್ಪೇರು ದೇವತೆಲ್ನ ಯೋಗ್ಯತೆದ ಮಹಿಮೆ ಬೊಕ್ಕ ಅಯೋಗ್ಯತೆದ ಮಹಿಮೆನು ಪನ್ಪೇರು ಬಾಬಾ ತೆರಿಪೇರು ನಿಕುಲು ಏಪ ಪೂಜ್ಯ ದುಪ್ಪೇರೋ ಅಪ್ಪಗ ಹೊಸ ಪ್ರಪಂಚ ಎತ್ತಂಡು ಜನಸಂಖ್ಯೆ ಕಡಿಮೆ ಎತ್ತಂಡು ನಿಕುಲೆ ಇಡೀ ವಿಶ್ವದ ಮಾಲೀಕ ಆದುಲ್ಲರು ಇತ್ತೆ ನಿಕುಲೆಗ್ ಮಸ್ತ್ ಖುಷಿ ಇಪ್ಪುಂಡು ಸಹೋದರ ಸಹೋದರಿ ಅಂತ ಆಪೆರತ್ತೆ ಮಕ್ಕಳು ಇಲ್ಲು ಬುಡುಪವೇರು ಪಂಡು ಮನುಷ್ಯರು ಪನ್ಪೇರು ಕೂಡ ಅಕುಲೆ ಬತ್ತದು ಶಿಕ್ಷಣ ನಿಕ್ಲೆ ಕೊರ್ಪೇರು ಮುಲ್ಪ ಬನ್ನಗ ಜ್ಞಾನ ಮಸ್ತ್ ಎಡ್ಡೆ ಅದುಂಡು ಬಂದು ತೆರಿಯೋನರು ಪಂಡ ತೆರಿಪವಿರತ್ತೆ ಸಹೋದರ ಸಹೋದರಿಯರ ಪವಿತ್ರತೆ ಉಲ್ಪೊಡ್ದು ಬರ್ಪುಂಡು ಮಾತಲ ಪವಿತ್ರತೆದ ಮಿತ್ತ ಆಧಾರಿತವಾದುಂಡು ಬಾಬಾ ಬರ್ಪುಣನೆ ಮಗದ ದೇಶಡು ಪಂಡ ಓ ಮಸ್ತ್ ಅಧೋಗತಿನ ಪಡೆಯಿನ ದೇಶವಾದುಂಡು ಮಸ್ತ್ ಪತಿತಾದುಲ್ಲೇರು ಆಹಾರ ಪಾನೀಯಲು ಕೊಳಕಾದುಪ್ಪುಂಡು ಅಂಚಿನ ದೇಶಡು ಬರ್ಪೇರು ಬಾಬಾ ತೆರಿಪೇರು ಯಾನ ಮಸ್ತ್ ಜನ್ಮದ ಅಂತಿಮದ ಶರೀರುಡೆ ಪ್ರವೇಶ ಮಲ್ಪೆ ಬೇರೆ 84 ಜನ್ಮನ ದೇತನೇರು ಲಾಸ್ಟ್ ಸೋ ಪಾಸ್ಟ್ ಪಾಸ್ಟ್ ಸೋ ಲಾಸ್ಟ್ ಫಸ್ಟ್ ಒರಿಯನ ಉದಾಹರಣೆನೇ ತೆರಿಪೇರತ್ತೆ ನಿಕ್ಲು ನಾವು ರಾಜ್ಯ ಸ್ಥಾಪನೆ ಆಯರಂಡು ನಿಕ್ಲು ಎಡ್ಡೆ ತೆರಿಯುನೊಂದು ಪೋಯಿಲಕನ್ನೇ ನಿಕ್ಲನ ಕೈತಲ್ ಮಸ್ತ್ ಜನ ಬರ್ಪೇರು ಇತ್ತೆ ಇಂದು ಮಸ್ತ್ ಎಲ್ಲಿ ವೃಕ್ಷವಾದುಂಡು ಮಸ್ತ್ ಬಿರುಗಾಳಿಲು ಬರ್ಪುಂಡು ಸತ್ಯಗೊಟ್ಟು ಬಿರುಗಾಳಿದ ಪಾತೆರನೆ ಉಪ್ಪುಜಿ ಮಿತ್ತಿರ್ದು ಹೊಸ ಹೊಸ ಆತ್ಮಲು ಬರೊಂದು ಉಪ್ಪೇರು ಮುಲ್ಪ ಬಿರುಗಾಳಿ ಬರೊಂದಿತ್ತೆಲೆಕನೆ ತಿರ್ತಗು ಬೂರುವೆರು ಸತ್ಯಗೊಟ್ಟು ಮಾಯದ ಬಿರುಗಾಳಿಲು ಉಪ್ಪುನೇನೆ ಇಜ್ಜಿ ಮುಲ್ಪ ಅಂತೂ ಕುಳ್ದು ಕುಳ್ದಿತ್ತೆಲೆಕನೆ ಶರೀರ ಬಿಡುಪೇರು ಬೊಕ್ಕ ನಿಕ್ಲು ನಾವು ಮಾಯದ ಜೊತೆ ಲಡೈ ಅವಲ ಸಹ ಮಸ್ತ್ ತೊಂದರೆ ಕೊಡ್ಪುಂಡು ಸತ್ಯಗೊಟ್ಟು ಮಾಯ ಉಪ್ಪುಜಿ ಬೇತೆ ಓವೆ ಧರ್ಮಡು ಇಂಚಿನ ಪಾತೆರಪ್ಪುಜಿ ರಾವಣ ರಾಜ್ಯ ಬೊಕ್ಕ ರಾಮರಾಜ್ಯನು ಬೇತೆರ್ಲ ತೆರಿಯೊಂದಿಜೇರು ಫಲೆ ಸತ್ಸಂಗು ಪೋಪೆರು ಅಲ್ಪ ಸೈಪುನ ಬೊಕ್ಕ ಬದುಕುನ ಪಾತೆರಪ್ಪುಜಿ ಮುಲ್ಪ ನಿಕುಲು ದತ್ತು ಜೋಕುಲಾದುಲ್ಲರು ಎಂಕುಲು ಶಿವಬಾಬನ ಜೋಕುಲಾದುಲ್ಲ ಐದು ಆಸ್ತಿನ ದೆತನೊಂದುಲ್ಲ ಪಂಡು ಪನ್ಪೇರು ದೆತನೊಂದು ಕೂಡ ತಿರ್ತುಗು ಬೂರುವೆರು ಪಂಡಿತ್ತನ್ನ ಆಸ್ತಿ ಸಮಾಪ್ತಿಯಾಪುಂಡು ಹಂಸಾದಿತ್ತನಕುಲು ಬದಲಾದು ಕೊಕ್ಕರೆ ಆದು ಉಡುಪೇರು ಆಂಡಲ ಸಹ ಬಾಬಾ ದಯ ಹೃದಯ ಆದು ಪುನರ್ದವರ ತೆರಿಪೊಂದೆಪ್ಪೇರು ಕೆಲವರು ಕೂಡ ಮಿತ್ತು ಬರ್ಪೇರು ಏರು ಸ್ಥಿರವಾದ ಉಂತೇರು ಅಕ್ಲೆಗ್ ಮಹಾವೀರ ಹನುಮಾನ್ ಪಂದು ಪನೊಡಾಪುಂಡು ನಿಕುಲು ಮಹಾವೀರ ಮಹಾವೀರಿನಿ ಏರಾದುಲ್ಲೇರು ನಂಬರ್ ವರ್ ಅಂತ ಇತ್ತದೆ ಉಪ್ಪೇರು ಮಾತೆರದಲ ಶಕ್ತಿಶಾಲಿ ಆದುಪ್ಪುನಕೇನು ಮಹಾವೀರೆ ಪಂದು ಪನ್ಪೇರು ಆದಿದೇವಗಳ ಮಹಾವೀರೆ ಪಂದು ಪನ್ಪೇರು ಇಂದೆರ್ದೆ ಈ ಮಹಾವೀರ್ಯರು ಜನ್ಮ ಪಡೆಬೇರು ಏರು ವಿಶ್ವದ ಮಿತ್ತು ರಾಜ್ಯ ಮಲ್ಪೇರು ನಂಬರ್ ವರ್ ಪುರುಷಾರ್ಥದನುಸಾರ ರಾವಣನ ಮಿತ್ತು ವಿಜಯ ಪಡೆಯರೆ ಪುರುಷಾರ್ಥ ಮಲ್ತೊಂದುಪ್ಪೇರು ರಾವಣತ್ವನೇ ಪಂಚವಿಕಾರ ಆದುಂಡು ಇಂದು ಅಂತೂ ತಿಳುವಳಿಕೆದ ಪಾತೆರ ಆದುಂಡು ಇತ್ತೆ ನಿಕುಲ ಬುದ್ಧಿದ ಬೀಗನು ಬಾಬತೆ ದೆಪ್ಪೇರು ಕೂಡ ಬುದ್ಧಿದ ಬೀಗ ವರ್ಣನೆ ಬಂದಾದು ಬಿಡುಪುಂಡು ಮುಲ್ಪಲ ಸಹ ಇಂಚಿನಕುಲುಲ್ಲೇರು ಏರ್ನ ಬುದ್ಧಿದ ಬೀಗ ಓಪನ್ ಆಪುಂಡು ಆಕುಲು ಪೋದು ಸರ್ವಿಸ್ ಮಲ್ಪೇರು ಬಾಬಾ ತೆರಿಪೇರು ಜೋಕ್ಲೆ ಪೋದು ಸರ್ವಿಸ್ ಮಲ್ಪಲೆ ಏರು ಕೆಸರಡು ಬೂರ್ದಿರೋ ಆಕ್ಲೇನು ಪಿದೈ ದೆಪ್ಪುಲೆ ಅಂಚ ಪಂದು ಪನ್ಲೆ ನಿಕುಲು ಐಟ್ ಪೋದು ಬೂರುನತ್ತು ನಿಕುಲ ಪಿದೈ ಬತ್ತದು ಬೇತಕ್ಲೇನು ಪಿದೈ ದೆಪ್ಪುಲೆ ವಿಷಯ ವೈತರಣಿ ಸುದೆಟ್ಟು ಅಪಾರವಾಯಿನ ದುಃಖ ಉಂಡು ಇತ್ತೆ ಅಪಾರಂಪಾರ ಸುಕೊಟು ಪೋಡಾಪುಂಡು ಏರು ಅಪರಂಪಾರ ಸುಕೊನು ಕೊರ್ಪೆರೋ ಆಕ್ಲ ಮಹಿಮೇನು ಪನೊಡಾಪುಂಡು ಬಾಬಾ ಪನ್ಪೇರು ನಿಕುಲು ರಾವಣ ರಾಜ್ಯೋಡಿತ್ತರು ಇತ್ತೆ ಅಪಾರ ಸುಕೊನು ಪಡೆಯರೆ ನಿಕುಲು ಮುಲ್ಪ ಬೈದರು ನಿಕುಲಿಗೆ ಅಪಾರ ಸುಖ ತಿಕ್ಕೊಂಡು ಐದವರ ಎತ್ತೊಂಜಿ ಖುಷಿ ಇಪ್ಪುಂಡು ಎಚ್ಚರಿಕೆಡಂತೂ ಉಪ್ಪೋಡು ಪದವಿಲಂತೂ ನಂಬರ್ ವಾರ್ ಉಪ್ಪುಂಡು ಪ್ರತಿಯೊಂಜಿ ಪಾತ್ರಧಾರನ ಪದವಿನೇ ಪೇತೆಯಾದುಂಡು ಮಾತೆರಡಲ ಈಶ್ವರನ ಪೆರ ಸಾಧ್ಯಜ್ಜಿ ಬಾಬತೆ ಪ್ರತಿಯೊಂಜಿ ಪಾತ್ರನು ತೆರಿಪೇರು ನಿಕುಲು ಬಾಬನು ఒక ರಚನೆದ ಮಧ್ಯ ಅಂತ್ಯನು ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ತೆರಿಯುವವರು ನಂಬರ್ ವಾರ್ ವಿದ್ಯಾಭ್ಯಾಸದ ಅನುಸಾರನೇ ಅಂಕೊಳು ತಿಕ್ಕೊಂಡು ಇಂದು ಬೇಹದ್ದುದ ವಿದ್ಯೆಯಾದುಂಡು ಇಂದೇಟು ಜೋಕ್ಲಿಗೆ ಮಸ್ತ್ ಗಮನ ಒಪ್ಪುಡು ಒಂಜಿ ದಿನಲ ವಿದ್ಯಾಭ್ಯಾಸವನ್ನು ತಪ್ಪೇರಬಲ್ಲಿ ಎಂಕುಲು ವಿದ್ಯಾರ್ಥಿ ಆದುಲ್ಲ ಭಗವಂತೆ ಓದವಿರ ಪನ್ಪನ ನಶ ಜೋಕ್ಲಿಗೇರುಡು ಭಗವನ ವಾಚ ಕೇವಲ ಆರು ಈ ಪುದರ್ನು ಬದಲಾವಣೆ ಮಲ್ತದ್ದು ಕೃಷ್ಣನ ಪುದರ್ನು ಪಾರ್ತು ಬಿಡ್ತೇರು
ತಪ್ಪಾದ ಕೃಷ್ಣ ಭಗವನಾಚ ಪಂದು ತೆರಿದಿರು ಕೃಷ್ಣ ಭಗವಂತನ ಬೊಕ್ಕ ಆದುಲ್ಲೆರು ಪಂಡ ನೆಕ್ಸ್ಟ್ ಟು ಗಾಡು ಬಾಬಾ ವಾ ಸ್ವರ್ಗದ ಸ್ಥಾಪನೆ ಮಲ್ಪೆರು ಅರಡ ಸುರುತ್ತಾರು ಕೃಷ್ಣ ಆದುಲ್ಲೆರತ್ತೆ ಈ ಜ್ಞಾನ ನಿಖಲಿಗಿತ್ತೆ ತಿಗದುಂಡು ನಂಬರ್ 6 ಪುರುಷಾರ್ಥದ ಅನುಸಾರ ನಿಖಲ್ನ ಕಲ್ಯಾಣನು ಮಲ್ತೊನುವೆರು ಬೊಕ್ಕ ಬೇತೆಕಲ್ನ ಕಲ್ಯಾಣನ ಮಲ್ತೊಂದುಪ್ಪೆರು ಅಕ್ಲೆಗ್ ಸರ್ವಿಸ್ ಮಲ್ಪಂದೆ ಸುಖದ ಅನುಭವ ಆಪುಜಿ ನಿಖಲು ಜೋಗುಲು ಜ್ಞಾನ ಬೊಕ್ಕ ಯೋಗುರು ಶಕ್ತಿಶಾಲಿ ಆದ ಉಟ್ಪಾರಿಂದಿತ್ತಂಡ ಜಿನ್ನ ತರಹ ಕೆಲಸ ಮಲ್ಪರು ಮನುಷ್ಯರನ್ನು ದೇವತೆ ಅದು ಮಲ್ಪನ ಹವ್ಯಾಸ ಅದು ಬಿಡ್ಪುಂಡು ಮೃತ್ಯೋಗ ಸುರುಕ್ಕೆ ತೇರ್ಗಡೆ ಅದು ಪಡಾಪುಂಡು ಮಸ್ತ್ ಸರ್ವಿಸ್ ಮಲ್ಪಡಾಪುಂಡು ಕಡೆಟ್ ಅಂತೂ ಲಡೈಲು ನಡಪುಂಡು ಪ್ರಾಕೃತಿಕ ವಿಕೋಪಲ ಆಪುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದುಬೋದು ತಿರುಗದ ತಿಕ್ಕಿನಂಚಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾಗ ಮುಖ್ಯ ಸರ ಒಂಜಿ ಲಾಸ್ಟ್ ಸೊ ಫಸ್ಟ್ ಬರ್ರೆಗ ಅದು ಮಹಾವೀರರಾದ ಪುರುಷಾರ್ಥ ಮಲ್ಪೊಡಾಪುಂಡು ಮಾಯದ ಬಿರುಗಾಲಿಗೆ ಗದ್ಯರ ಬಲ್ಲಿ ಬಾಬನ ಸಮಾನ ದಯರದಯ್ಯದು ಮನುಷ್ಯರನ ಬುದ್ಧಿದ ಬೀಗುನು ದೆಪ್ಪನ ಸೇವೆ ಮಲ್ಪಡಾಪುಂಡು ಜ್ಞಾನ ಸಾಗರಡು ಪ್ರತಿನಿತ್ಯಲ ಜ್ಞಾನ ಸ್ನಾನ ಮಲ್ತದು ದೇವತೆ ಅವಡಾಪುಂಡು ಒಂಜಿ ದಿನಲ ಸಹ ವಿದ್ಯಾಭ್ಯಾಸ ತಪ್ಪೇರಬಲ್ಲಿ ಎಂಕುಲು ಭಗವಂತನ ವಿದ್ಯಾರ್ಥಿ ಆದುಲ್ಲ ಪನ್ಪುನ ನಶೆಟು ಪೊಡಾಪುಂಡು ವರದಾನ ಗಂಭೀರತೆದ ಗುಣದ ಮೂಲಕ ಪೂರ್ತಿ ಅಂಕುನು ಜಮ ಮಲ್ಪುನಂಚಿನ ಗಂಭೀರತೆದ ದೇವಿ ಅತನ ದೇವ ಭವ ವರ್ತಮಾನ ಸಮಯ ಗಂಭೀರತೆದ ಗುಣದ ಅವಶ್ಯಕತೆ ಮಸ್ತ್ ಮಸ್ತುಂಡು ದೇಪಂಡ ಪನೊನ್ನಂಚಿನ ಅಭ್ಯಾಸ ಮಸ್ತ್ ಆದು ಬಿಡ್ತುಂಡು ಇಂಚಿನ ಬಾಯಿಗೆ ಬರ್ಪುಂಡು ಐನು ಪಂಡದು ಬಿಡ್ಪೇರು ಇರಾಂಡಲ ಇಂಚಿನಾಂಡಲ ಎಡ್ಡೆ ಕೆಲಸ ಮಲ್ತಿ ಬೊಕ್ಕ ಐನು ಪಂಡೊಂದು ಬುಡಿ ಎರಡ ಅರ್ಧ ಸಮಾಪ್ತಿ ಅದು ಬಿಡ್ಪುಂಡು ಅರ್ಧನೇ ಜಮ ಆಪುಂಡು ಬೊಕ್ಕ ಏರು ಗಂಭೀರವಾದ ಉಪ್ಪೇರು ಅಕಲು ನಾವು ಪೂರ್ತಿ ಜಮ ಆಪುಂಡು ಐನೆಡ್ದವರ ಗಂಭೀರತೆದ ದೇವಿ ಅತ್ತಂಡ ದೇವಾದ ಬೊಕ್ಕ ತಮ್ಮ ಪೂರ್ತಿ ವಾಕ್ ಜಮ ಪೂರ್ತಿ ಮಾರ್ಕ್ಸನ್ನು ಜಮ ಮಲ್ತೊನ್ಲೆ ವರ್ಣನೆ ಮಲ್ಪನೆಡ್ದವರ ಮಾರ್ಕ್ಸ್ ಕಡಿಮೆ ಆದು ಬಿಟ್ಕೊಂಡು ಸ್ಲೋಗನ್ ಬಿಂದು ರೂಪುಡು ಸ್ಥಿತರಾದ ಪುನಗ ಸಮಸ್ಯೆಲೆಗು ಸೆಕೆಂಡ್ ಬಿಂದು ಪಾಡಿರೆ ಸಾಧ್ಯ ಆಪುಂಡು ಅಚ್ಚ ಓಂ ಶಾಂತಿ.